ಹಲೋ ಎಂಚೋಲಾರ್ ಮಾತೆಲ್ಲ ಸುಮಾರು ದಿನ ಆಯ್ಕೆ ಇನ್ನೊಂಜಿ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಇನಿ ಆ್ಯಕ್ಚುಲಿ ಎನ್ನ ಬಾಳೆ ಪುಟ್ಟದು ಇನಿಕ್ 25 ದಿನ ಅಂಡ್ ಅಂಚ ಎಂಕ್ ಇನಿ ನಲ್ಪ ನೀರು ಮೀಪವಡೊಂದು ಉಳ್ಳೇರು ಅಂಚ ಐತೆ ಬಾಲೆನ ಮೀಪೇರಲ್ಲಿ ತೊಂಪೋತೇರು ನಾನು ಪಂಡ ನಲ್ಪ ನೀರು ಮೀಪವನೆಕ್ ಕೆಲವು ಕ್ರಮ ಮಾತ ಉಂಡು ಅಂಚ ಅವು ಮಾತ ಆಯರ ಉಂಡು ಐಕ್ ಅಂಚ ಐನ್ ಮಾತನಿಕಲೊಟ್ಟಿಗೆ ಶೇರ್ ಮನ್ಪುಗ ಬಂದು ಈ ವಿಡಿಯೋ ಸ್ಟಾರ್ಟ್ ಮಂತೊಂದುಲ್ಲೆ ಇನಿ ಎಂಚಿನ ಮಾತು ಹಾಕೊಂಡು ಐನ್ ಮಾತು ಯಾನಿಕಲೊಟ್ಟಿಗೆ ಶೇರ್ ಮಂತೊಂಡ್ಯಾರೆ ಟ್ರೈ ಮನ್ಪುವೆ ಎನ್ನ ವಿಡಿಯೋ ಇಷ್ಟವಂತನ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಎನ್ನ ಚಾನಲ್ಗೆ ನಿಖಿಲ ಹೊಸತಾದಿತ್ತನೇಂಡ ಸಬ್ಸ್ಕ್ರೈಬ್ ಮನ್ಪಲೆ ಸರಿ ಇತ್ತೆ ಮೂಲು ಯಾನು ಬಾಲೆನ ಮೀಪೆರ್ಲೆ ತೊಪ್ಪೋತೀರು ಅಂಚ ಬಾಲೆ ಬೋಡೈ ನೀರು ಪೂರ ಸೆಟ್ ಮಂತ್ ದಿಯೋ ಒಂದುಲ್ಲೆ ಮುಳಿತೆ ಯಾನು ಬಾಲೆನ ಮೀಪದು ಕೊಂಡ್ರನಾಗ ಅಲ್ಲಿಗೆ ಎಂಚಿನ ಮಾತು ಆವಡ್ ಹೈನು ಮಾತದೀದು ಸೆಟ್ ಮಂತೊಂದುಲ್ಲೆ ಇಂದು ಆ್ಯಕ್ಚುಲಿ ನಮ್ಮಗ್ ಪುರು ಬಾಲೆನ್ ಪೂರ ಮೀಪೇರೆ ಆತು ಆಪುಜ್ಜಿ ಸರಿ ಆಪುಜ್ಜಿ ಅಂಚ ಐನೇಟ್ ಎಂಕ್ಲ ತಿರ್ತಿಲ್ಲ ಅಲ್ದ ಒಂಜಿ ಅಜ್ಜಿ ಬರ್ಪೇರು ಮೀಪೇರೆ ಅಂಚ ಆರಲ್ಪ ಮೀಪ ಒಂದುಲ್ಲೇರು ಆತ್ ಪೊರ್ತಾರ ಮೀಪದು ಬಣ್ಣಾಗ ಯಾನು ದೇನ್ ಮಾತ ರೆಡಿ ಮಂತ್ ದಿಯೋ ಒಂದುಲ್ಲೆ ಆ್ಯಕ್ಚುಲಿ ಈ ವಿಡಿಯೋ ದೆತ್ತದಿದ್ದು ಸುಮಾರು ದಿನ ಅಂಡ್ ಪನ್ನೋಡಂಡ ಎಂಕೆಲ್ಲ ಬಾಲೆದ ತೊಟ್ಟಿಲ್ ಪಾಡ್ನಲ್ಲ ಅದಾತಂಡು ನನ್ನ ಆ ವಿಡಿಯೋಲ ಉಂಡು ಯಾಪ ಎಡಿಟ್ ಮಂತ್ ಪಾಡುವೆ ಎಂದು ಎಂಕೆಲ್ಲ ಗೊತ್ತಿಜ್ಜಿ ತೂಪೆ ಐನಾತು ಬೇಕಾ ಎಡಿಟ್ ಅಂತ ಪಾಡ್ರೆ ತೂಪೆ ಒಂದು ಇಂದು ಇತ್ತೆ ಎನ್ಕ್ ಬಾಲೆ ಪುಟ್ಟದು 25 ದಿನ ಆದಿತ್ತನ ಅಪ್ಪಗ ದೆತ್ತನಂಚಿನ ವಿಡಿಯೋ ಇತ್ತೆ ಬಾಲೆನ ಮೀಪದ್ಲೆ ತೊಂಬತ್ತದೇರು ನಾನೈತೆ ಫೋಡ್ರು ಪೂರ ಪಾರ್ದು ಕುಂಟಡು ಕಟ್ಟದು ಮಂತದು ಜೆಪ್ಪಾರೆ ಪೂರ ಉಂಡು ಆ ಲೈನ್ ಮಾತ ಮನ್ಪೇರ್ನಕ್ಕೆ ಏನೇ ಇಜ್ಜಲ್ ಬುಲಿಪ್ಪುನೆ ಭಯಂಕರ ಬುಲಿಪ್ಪುನೆ ಕುಂಟು ಕಟ್ಟೆರಂತೂ ಕೆನ್ನೆ ಇಜ್ಜಲ್ ರಜ್ಜಿ ಪನೊಂದಿಪ್ಪೇರು ಇತ್ತೆದು ವಾಜೋಕುಲ್ಲ ಅಂಚೆನೆ ಪತ್ತೆರ ಏನು ಕಟ್ಟೆರ ಬುಡ್ಪುಜೇರು ಪಂಡಾಕ್ಲೆ ಕೈ ಪಿದ ಎತ್ತು ಇಪ್ಪೊಡು ಅಂಚೆನೆ ಅಂಚ ಇಪ್ಪುನೆ ಇತ್ತೆದ ಜೋಕುಲು ಅಂಡದು ಪನೊಂದಿಪ್ಪೇರು ಅಂಚೆನೆ ಬಲ್ಲ ಬುಡ್ಪುಜಲ್ ವೈಕ್ಕಲ ಅಂಚ ಸ್ಟಾರ್ಟಿಂಗ್ ಬುಲಿಪಿನ ಒಂಚೂರು ಜಾಸ್ತಿ ಇತ್ತು ಇತ್ತೆ ಒಂಚೂರು ಕಮ್ಮಿ ಆತಂಡು ತೊಂದರೆಜ್ಜಿ ಅಂಚ ಕಮ್ಮಿ ಆತನಂದು ಪನ್ಪುಣ ಇರ್ತಲ್ಲ ಎಂಕ್ ಲೈಕ್ ಅಡ್ಜಸ್ಟ್ ಆತ ಪಂಡ ಎಂಚ ದಾಯಿ ಬಾಲೆ ಬುಲಿಪಾಲು ಎಂಚಿನ ಕಾರಣ ಅನ್ಪುಣವು ಗೊತ್ತಾತಂಡು ಎಂಚ ಸಮಾಧಾನ ಅಂತನೇಂಡ ಎಂಚ ಅಂತನೇಂಡ ಅಲ್ಲಿ ಬುಲಿಪುಣ ಉಂತವಲ್ಲ ಅನ್ಪುಣ ಪೂರ ಚೂರು ಗೊತ್ತಾತಂಡು ಅಂಚ ಐನೇಟ್ ಇತ್ತೆ ಒಂಚೂರು ಬಾಲೆನ ಎಂಚ ತೂವೋಡು ಬತ್ತೋಡು ಅನ್ಪುಣ ಒಂಜಿ ಚೂರು ಐಡಿಯಾ ಪೂರ ತಿಕ್ಕುದುಂಡು ಅಂಚ ಐನೇಟ್ ಇತ್ತೆ ತೊಂದರೆಜ್ಜಿ ಸ್ಟಾರ್ಟಿಂಗ್ ಚೂರು ಬಾರಿ ಬಂಗ ಆವೊಂದಿತ್ತುಂಡು ಎಂಚಿನ ಮನ್ಪುಣೇದು ಗೊತ್ತಾವೊಂದಿಜ್ಜಂಡು ಅಂಚ ಇತ್ತುಂಡು ಇತ್ತೆ ತೊಂದರೆಜ್ಜಿ ಬೊಕ ಇತ್ತೆ ತೊಟ್ಲು ಪೂರ ಪಾಡ್ನ ಪೂರ ತೊಟ್ಟಿಲ್ ಪಾಡ್ನಿರ್ದು ಬುಕ್ಕ ಅಂತೂ ಒಂತೆ ಕಡಿಮೆನೆ ಇತ್ತೆ ಒಂಚೂರು ಬುಲಿಪುಣ ಬತ್ತು ನಾವು ಪೂರ ಪಂಡ ಬುಕ್ಕ ಎಂಕಲ್ನ ತೊಟ್ಟಿಲ್ ಪಾಡ್ನಲ್ಲ ಒಂತೆ ಲೇಟ್ ಆಂಡ್ ಚೂರು ಎಂಕಲ್ನ ಫ್ಯಾಮಿಲಿದು ಒಂಜಿ ಅಮೆ ಇತ್ತಂಡು ಅಂಚೆನೇಟ್ ಮುಕ್ಕ ಸುಮಾರು ರೀಸನ್ ಇಡಿಟ್ಟು ಒಂಜೊಂಜಿ ರೀಸನ್ ಬರ್ತದೆ ಸುಮಾರು ಲೇಟ್ ಆಂಡ್ ತೊಟ್ಟಿಲ್ ಪಾಡ್ನ ಆತ್ನೇಟ ಒಂಚೂರು ಬಾಲೆನ್ ಜೆಪ್ಪವನ ಪತ್ತನ ಪೂರ ಬಾರಿ ಪಂಗನೆ ಆದಿತ್ತಂಡು ಪಂಡಕೇನೊಂದಿಜ್ಜಾಂಡಾಲ್ ಒಂದು ಜೆಪ್ಪೆರೆ ಪಂಡ ಕೈಟ್ ಒಚ್ಚಿದು ಏತುಂದು ಜೆಪ್ಪವಳಿ ಅತ ಅಂಚ ಕೇನೊಂದಿಜ್ಜಾಂಡಾಲ್ ಬಾರಿ ಬಂಗ ಒಂದಿತ್ತಂಡು ಅಂಚ ಇತ್ತೆ ತೊಂದರೆಜ್ಜಿ ಇತ್ತೆ ಮುಲು ಯಾನು ಮೀದು ಬತ್ತದು ಫಸ್ಟ್ಗೆ ಮುಲು ಒಂದು ಮನ್ಪೆನೆ ಉಂಡು ಎಂಚಿನ ಪಂಡ ಈ ಬಾಲ್ಯದ ಪೊಕ್ಕುಲು ಎಂಚಿನ ಬೂರ್ದಿಪ್ಪುಂಡು ಅತೆ ಐನು ದೆತ್ತುದಿತ್ತ ಬೂರ್ನ ಪಗನೆ ಅಂಚ ಐನು ಇತ್ತೆ ಮುಲು ಕೌಂಪೆರೆ ಉಂಡು ಅಂಚ ಗುಂಡಿ ದೆತ್ತೊಂದು ಯಾನು ಅಂಚನೆ ಒಂಜಿ ಗುಂಡಿ ದೆತ್ತದು ಐಟು ಪಾರ್ದು ಐನ ಮಿತ್ತು ಒಂಜಿ ದೈ ನಡ್ರೆ ಪಂಡ ಎಚ್ಚಲ ದುಂಬದಕ್ಲೆ ಪೂರ ಒಂದು ಎಂಚಿನ ಮುಂಡಿದ ದೈ ನಡು ಒಂತಿನೆಗೆ ಎಂಕ್ಲ ಅಲ್ಪ ಮುಂಡಿದ ದೈ ಇಜ್ಜಂಡು ಅಂಚ ಅವಳು ಬಾರೆದ ಒಂದು ಕುರ್ಲೆ ದೆತ್ತದು ಐನ ನಡಿಯ ಯಾನು ಅಂಚ ಒಂದು ಫಸ್ಟ್ ಮೀದು ಪಂಡ ಮೀನಾಗ ನಲ್ಪ ನೀರು ಪಂಡ ನಲ್ಪ ಪಾಟೆ ನೀರು ಮೈಪೆರೆಂದು ಅಂಚ ಅಂದ್ ಕ್ರಮ ಎಂಕ್ ಗೊತ್ತಿಜ್ಜಂಡು ಯಾನ್ನೆನ ತೊಂತೆ ನಲ್ಪ ನೀರಂಡದು ಆಯ್ತಪ್ಪ ಅಂದ್ ಅನ್ಪುಲೆಕ ಇತ್ತಂಡು ಅಂಚ ಒಂದು ಆತೆ ಸಂಗತಿ ತಾರೈದ ಪೇರು ಇಲ್ಲ ಮಂಜಲ್ಲ ಪಾಡ್ದು ಮೀದು ಬೊಕ ನಲ್ಪ ನೀರು ನಲ್ಪ ಪಾಟೆ ನೀರು ಮೈಪೆರಿತರು ಪಂಡ ಅವು ಎಂಚಂಡ ಚೌಲಿಲ ಬೆಚ್ಚಲ ಪೂರ ಅಂಚ ಪೂರ ಇತ್ತನೆ ಅಂಚ ಐಡ್ದು ಬುಕ್ಕ
ಮುಲಿತೆ ಅಮ್ಮ ಇಂಕ್ ಐದು ಬುಕ್ ಇಂಚಿನ ಮಾತ ಕ್ರಮ ಅವಡೈನ್ ಪೂರ ಮಂತೊಂದುಲ್ಲೆರ್ ಮುಲಿತೆನ ಬಾರೆದ ಕುರ್ಲಿ ಒಂಚಿ ನಡ್ತೆ ಇತ್ತ ಐದು ಬುಕ್ಕ ಇತ್ತೆ ಮೂಲು ಬಾತ್ರೂಮ್ಗ್ ಬತ್ತದ ಅಲ್ಪ ಐನು ಬಚ್ಚಿರೆಲ ಒಂಜಿ ಬಜ್ಜ ಇಲ್ಲ ದೀದು ಕೈ ಮುಗಿಯರೆ ವಿಡಿಯೋ ಯಾನೆ ಮಂತ್ ನೀಡ್ದದು ಚೂರು ಅಂಚಿಂಚ ಆತಡ್ ಅಡ್ಜಸ್ಟ್ ಮಂತೊಲ್ಲೆ ಅಂಚ ಹಿತ ಮೂಲು ಕೈ ಮುಗಿಯೊಂದುಲ್ಲೆ ಯಾನ್ ಎಂಕ್ ಮೂಲು ಈ ಕ್ರಮ ಪೂರ ಮನ್ಪುನಾತ ಮುಟ್ಟ ಎಂಕಲ್ಲ ಅಜ್ಜಿ ಉಲ್ಲೇರತೆ ಆತ್ನೇಟ ಅವಳು ಬಾಲ್ಯದ ಒಟ್ಟಿಗೆ ಇತ್ತಿರು ಅಂಚೈನೇಟ್ ಪಿದೆ ಬತ್ತದ ಪೂರ ಮನ್ಪುಲೆ ಕಾಂಡ್ ಹಿತ್ತೆ ಮೂಲು ಗುವೆಲ್ ದಲ್ಪ ಬತ್ತದ ಕೈ ಅರಿಪಾರ್ದು ಕೈ ಮುಗಿಯೊಂದುಲ್ಲೆ ಐದು ಬುಕ್ಕ ತುಳಸಿ ಕಟ್ಟೆ ದಲ್ಪ ಅಂಚ ಇಂದು ಈ ನಲ್ಪ ನೀರು ಮೀಪವನೆ ದಾಯಪಂಡ ಒಂದು ಎನ್ನ ಬೇಲೆ ಯಾನು ಮಂತೊನಿಯರೆ ಬೋಡದು ಪಂಡ ಇತ್ನೇಟ ಅಮ್ಮ ಎಂಕೆಂಚಿನ ಬೋಡು ದಾನಿ ಎಂಚಿನ ಇತ್ತನಂಡ್ಲ ಐನ್ ಪೂರ ಅಮ್ಮನೆ ಮಂತೊಂದಿತ್ತೇರು ವನಸಾವಡ್ ಇಂಚಿನಲ್ಲ ಯಾನ ಅದು ಪೊದ್ದೆ ತೊಂಜಂಡು ಅತ್ತನ ಎನ್ನ ಬೇಲೆ ಯಾನ ಅದೇ ಮಂತೊಂದಿಜ್ಜಂಡು ಪೂರ ಅಮ್ಮ ಮಂತೊಂದಿತ್ತೇರು ಮೀಪವನೆಕ್ಲ ಅಂಚನೆ ಅಜ್ಜಿ ಮೀಪವೊಂದಿತ್ತೇರು ಅಂಚೈನಿಟ್ಟು ನನ್ನ ಎಂಚ ಪಂಡ ಎಂಕ್ ಎಂಚಿನ ಬೋರ್ಡು ಐನ್ ಮಾತ ಯಾನೆ ಮಂತೊನೊಲಿ ಅನ್ಪುಣೆ ಬೋಡದು ಇಂದು ಮಾತ ಇತ್ತೆ ತುಳಸಿ ಕಟ್ಟೆ ದಲ್ಪ ಕೈ ಮುಗಿದ ಅದು ಪರ್ಪ ತಾರೆ ದಲ್ಪ ಪೂರ್ಲ ಕೈ ಮುಗಿಯರ್ ಇತ್ತಂಡು ಐನ ವೀಡಿಯೋ ಒಂಜಿ ಮಿಸ್ ಆಂಡ್ ಅಂಚ ಐದು ಬುಕ್ಕ ಉಲಾಯಿ ಬತ್ತದು ದೇವರೇ ಕೈ ಮುಗಿದು ಐದು ಬುಕ್ಕ ಉಲಾಯಿಗೆ ಪೋದು ಉಲಾಯಿ ಅಡಿಗೆ ಕೊನೆ ದಲ್ಪ ನೀರು ದೀದು ಅಲ್ಪ ಮಾತ ಖಾರ ಕೈಲಿ ಇತ್ತು ನೀನು ಮಾತಿಲ್ಲ ಮುಟ್ಟುದು ಕೈ ಮುಗಿಯರೆ ಇಂದು ಈತು ಇನ್ನಿತ್ತೊಂಜಿ ಎಲ್ಲಿಯ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆದಿಪ್ಪು ನೆನಪುವೆ ಇಷ್ಟ ಆದಿತ್ತನ ಲೈಕ್ ಶೇರ್ ಕಮೆಂಟ್ ಮನ್ಪುಲೆ ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಆಯ್ನಾತು ಬೇಗ ವೀಡಿಯೋ ಮಾಡ್ರೆ ಟ್ರೈ ಮನ್ಪುವೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.